ಮೂಜಿನಾಲ್ ದಿನರ್ದಿಂಚ ಅಮ್ಮನ ಒಂಜೇ ಕಿರಿಕಿರಿ, ಇಲ್ಲಡ್ ಗ್ರೋಸರಿ ಸಾಮಾನ್ ಕಾಲಿ ಆತುಂಡು. ಸೊ ಅವೆನ್ ಕನಯೆರೆ ಎಂಕುಲು ಪಿದರ್ದ ಡಿ ಮಾರ್ಟ್ ಗ್. ಎನ್ನ ಜಶು ರೆಡ್ ಕಲರ್ ಡ್ರೆಸ್ ಫುಲ್ ಮಿಂಚಿಂಗ್. ಇಂದು ಕ್ರಿಸ್ಮಸ್ ಗ್ ಸ್ಕೂಲ್ ದ ಫಂಕ್ಷನ್ ಗ್ ಪಾಡ್ದಿನ ಅಂಗಿ. ಅಂಚ ಡಿ ಮಾರ್ಟ್ ಗ್ ದಾಲ ಬತ್ತ. ಎಂಕಲ್ನ ಜಶು ಅಂಚಿ ಇಂಚಿ ಬಲಿಪ್ಪೊಲುಂದು ಅಲೆನ್ ಕಟುದು ಟ್ರೋಲಿ ದೊಲೈ ಪಾಡ್ಯ. ಆಂಡ ಡಿ ಮಾರ್ಟ್ ದ ಎಂಕ್ ಒಂಜಿ ವಿಷಯ ಇಷ್ಟನೇ ಆಪುಜಿ. ದಾಯೆ ಪಂಡ ಡಿ ಮಾರ್ಟ್ ಡ್ ವೀಡಿಯೋ ಅಲೌಡ್ ಇಜ್ಜಿ. ವೀಡಿಯೋ ಅಲೌಡ್ ಇಜ್ಜಿ ಪಂದ್ ಬರೆಯಿ ಬೊಕ್ಕಲ ವೀಡಿಯೋ ಮಲ್ಪುನೆಕ್ ದಾದ ಪನೊಲಿ ಪಂದ್ ಕಮೆಂಟ್ ಬಾಕ್ಸ್ ಡ್ ನಿಕುಲು ಪನೊಲಿ. ಅಂಚನೆ ಎಂಕಲ್ನ ಜೋಕುಲು ಬೈದಿನಿ ಟಾಯ್ಸ್ ಗೆತೊನೆರೆ. ಈ ಸಲ ಅಕಲ್ನ ಪೊಪ್ಪ ಒಟ್ಟಿಗೆ ಬೈದಿನೆರ್ದಾವರ ಅಕ್ಲೆಗ್ ದಾದ ಬೋಡು ಅವೆನ್ ಮಾತ ಆರೆದಿತ್ತು ಕೊರಿಯೆರ್. ಅಂಚನೆ ಎಂಕಲ್ನ ಫುಲ್ ಪರ್ಚೇಸಿಂಗ್ ಆಂಡ್. ಬಿಲ್ ಕೌಂಟರ್ ಡ್ ಬಿಲ್ಲ ಆಂಡ್. ಇತ್ತೆ ಎಂಕುಲು ಪಾರ್ಕಿಂಗ್ ದಡೆ ಬತ್ತ. ಪಾರ್ಕಿಂಗ್ ದಡೆ ಬನ್ನಗ ಬಂಜಿದೊಲೈ ಪುರಿ ಬುಲಿಪೆರೆ ಸುರು ಆಂಡ್. ಸೊ ನೆನಪಾಂಡ್ ಓಡಾಂಡಲ ರೆಸ್ಟೋರೆಂಟ್ ಗ್ ಪೋಕ ಪಂದ್. ಅಪಗ ಎಂಕ್ಲೆಗ್ ನೆನಪಾಯಿನಿ ಪೆಂಗ್ವಿನ್. ಇಂದು ಎಂಕುಲು ದುಂಬು ಮಸ್ತ್ ಸಲ ಬರೊಂದಿತ್ತ. ಆಂಡ ಇತ್ತೆ ಸುಮಾರ್ ವರ್ಷನೆ ಆಂಡ್ ಬರಂದೆ. ಸೊ ಫುಡ್ ಅಂತೂ ದುಂಬುದ ಲೆಕ ಇಜ್ಜಿ. ಆಂಡಲ ಮಲ್ಲೆಜ್ಜಿ ಓಕೆ ಓಕೆ ಇತ್ತುಂಡು. ಎಂಕುಲು ಚಿಕನ್ ಮ್ಯಾಂಚು ಸೂಪ್ ಆರ್ಡರ್ ಮಂತ. ಅಂಚನೆ ಫ್ರೈಡ್ ರೈಸ್, ನೂಡಲ್ಸ್, ಚಿಕನ್ 65 ಇಂದೆನ್ ಮಾತ ಆರ್ಡರ್ ಮಂತ. ಎನ್ನ ಜಶುಗು ಚಿಕನ್ ಸೂಪ್ ಪಂಡ ಮಸ್ತ್ ಇಷ್ಟ. ಅಂಚನೆ ದಿವಿಗ್ಲ ಅಂಚನೆ. ಸೊ ಈ ಒಂಜಿ ಎಲ್ಯ ವ್ಲಾಗ್ ಎನ್ನ ತುಳು ವ್ಲಾಗ್. ಸೊ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಎನ್ನ ಚಾನೆಲ್ ನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಎಂಕ್ಲೆನ್ ಸಪೋರ್ಟ್ ಮನ್ಪುಲೆ. ನೆಕ್ಸ್ಟ್ ಕೂಡ ತಿಕ್ಕುವೆ. Tata, bye, take care, love you all.